ಫಸ್ಟ್ ಡೇ ಬೊಕ ವ್ಲಾಗ್ ಸ್ಟಾರ್ಟ್ ಮಲ್ಪುನು ಎನ್ನ ತೆಕ್ಕರೆದ ತೈತುಲೆ ಪಂದಿತ್ತೆತೆ ಮಸ್ತ್ ತೆಕ್ಕರೆ ಆತುಂಡು ಪೂರ ನವಿಲ್ ತಿಂತುಂಡು ಮುಂಚಿತೈ ಅನ್ ಮಸ್ತ್ ದಿನೊಡು ದಿಂಚಿ ಪನಂದಿತ್ತೆ ನೆಕ್ಸ್ಟ್ ವ್ಲಾಗ್ ತೋಜಾವೆಂದು ಉಂದೆ ಮುಂಚಿತೈ ಒಂಜೇ ದರ ನಡ್ತೀನಿ ಮತ್ತೆ ಒಂದು ಬಟಾಟೆದ ಪಾಪಡ್ ದಿಕ್ಕ ಟ್ರೈಪಾಡ್ ಪಾಡ್ದುಜಿ ಕೂಡ ಚೂರು ಒಂದು ಟೊಮೆಟೊ ಗಾರ್ನಿಶ್ ಅಂತ ಇವ ಓಡುದು ನೋಡು ಏನ್ ಚತ್ತು ನಿಶಾನ್ ಪ್ರಾಪ್ತಿ ನೈಸ್ ನೈಸ್ ಆಗತನಾ ಹಾಯ್ ಮತ್ತೆ ರಿಕ್ಲಾ ಹಾಯ್ ಪಂದೆ ಇನ್ನಿತ ವಿಡಿಯೋನ ಸ್ಟಾರ್ಟ್ ಮಾಡ್ತಂದುಲ್ಲೆ ಚಾನಲ್ನಿಗುಲು ಫಸ್ಟ್ ಟೈಮ್ ತುಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಂಜಾಡ ಸಬ್ಸ್ಕ್ರೈಬ್ಲ ಮಲ್ಪ್ಲೆ ಅಂಚ ಒಂಜಿ ಲೈಕ್ಲ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ವಿಡಿಯೋ ಕಂಟಿನ್ಯೂ ತುದು ಸಪೋರ್ಟ್ಲ ಮಲ್ಪ್ಲೆ ಇನಿಯಾನ್ ಒಂತೆ ಬಯ್ಯಲಾತಿಸಿ ಕರೆಕ್ಟ್ ಮಧ್ಯಾಹ್ನ ಪಕ್ಕ ವಿಡಿಯೋನ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ ಇನಿ ಜೋಕುಲು ಬರ್ಪೆರ್ ಬಂತೇರು ಅಂಚ ಎದ ಬರ್ಪೆರ್ ಗೊತ್ತುಜಿ ಬಯ್ಯದನ ಬರ್ಪ ಬಂತೇರು ದಾಯಕ್ ಬರ್ಪಿನಂದ್ಲ ವಿಡಿಯೋನ ಕಂಟಿನ್ಯೂ ತುಲ್ಲೆದ ಗೊತ್ತಾಪುನಗು ದಾಯಕ್ ಬರ್ಪಿನ ಬಂದು ಅಂಚತೆ ಇರುವೆರಪ್ಪ ಬರ್ಪೆ ಬಂತೇರು ಬಯ್ಯಡು ಅಲ್ಲಿ ಕಾಲೇಜ್ ಉಂಡುಗೆ ಆಯಿಲ ಒಟ್ಟಾದ ಬರ್ಪ ಬಂತೇರು ಎದ ಬರ್ಪೆರ್ ಬೊಕ ವಿಡಿಯೋ ಕಂಟಿನ್ಯೂ ತುಲಿ ಗೊತ್ತಾಪುಂಡು ಅಂಚನೆ ಜೋಕುಲು ಬನ್ನಾಗ ಇಂತದಾಣ ಒಂಜಿ ತಿನ್ರೆ ಮಲ್ಪುಗ ಅಂದಿತ್ತೆ ರೆಡಿ ಮಲ್ತೊಂದುಲ್ಲೆ ಯಾನ್ ಅನ್ಪತೆ ಇಪ್ಪಲ ಜೋಕುಲು ಬತ್ತೆಡನ್ ಸ್ಪೆಷಲ್ ಮಲ್ಪಂದಿಜ್ಜಿನ ಅಂಚ ಮಲ್ಪು ತಿನ್ಪುಜಿ ಅಂದತ್ತೆ ಮಲ್ಪೆ ಪೂರ ರೆಸಿಪಿ ಬೋಡಿತ್ತಿನ ಅಂಡ ಬೇತೆ ಚಾಟ್ಸ್ ಐಟಮ್ ಯಾನ್ ಇಚ್ಚದ್ದು ಜೋಕುಲು ಬರ್ಪೆರಡ ಮಲ್ಪುನು ಅಂಚ ಇನಿ ಒಂಜಿ ಚಾಟ್ಸ್ ಮಲ್ಪುಗ ಪಂದ್ ಏನ ಆಲೂ ಚಾಟ್ ಮಲ್ಪುಗ ಅಂದ್ ಆಕ್ಚುಲಿ ದುಂಬುನಿಕುಲು ತುದಿಪರ್ ಏನ ಉಂದೆತ ಬೊಟಾಟೆದ ಹಪ್ಪಳ ಮಲ್ದಿತ್ತೆ ಅವು ಏನು ಪಂತೆ ಮಸ್ತ್ ದಿಂಡ್ಲ ಹಾಲಪ್ಪುಜಿ ಬಂದು ಚೆನ್ನ ವರ್ಷ ಕೈತಲ ಒಂದು ಬತ್ತುಂಡು ಇತ್ತೆ ಐಟ್ದೆ ಒಂಜಿ ಚಾಟ್ ಮಲ್ಪುಗ ಬಂದು ಸುಖ ತುಲೆ ಉಂದೆ ಬಟಾಟೆದ ಹಪ್ಪಳ ಶೋಕಾಪುಂಡು ಮಾತ್ರ ಫ್ರೈ ಮಲ್ತದು ತಿನ್ರೆಗ್ ಪೂರ ಅಂಚ ಐತೆ ಫ್ರೈ ಮಲ್ಪರೆ ರೆಡಿ ಮಲ್ತೊಂದುಲ್ಲೆ ಏನು ಪೂರಿ ಬೊಕ್ಕ ಉಂಡತೆ ಒಂದು ಆಲೂ ಪಾಪಡ್ ಇತ್ತಿಜಿ ಅವೆನ್ ಯಾನ್ ಇಂಚ ಕಟ್ ಮಲ್ತುದು ಫ್ರೈ ಮಲ್ತೆ ಬೊಕ್ಕ ಮುಲು ನೆಕ್ ಚಾಟ್ ಮಸಾಲ ಬೊಕ ಉಪ್ಪು ಪಡ್ದು ಬಟಾಟೆನ್ನ ಮ್ಯಾಶ್ ಮಲ್ತಿಯೆ ಇಂಚಿಡ್ ನೀರುಳ್ಳಿ ಕಟ್ ಮಲ್ದೆ ಟೊಮೆಟೊ ಕೊತ್ತಂಬರಿ ಸೊಪ್ಪು ಬೊಕ ಒಂದು ಗ್ರೀನ್ ಚಟ್ನಿ ಒಂದು ಸ್ವೀಟ್ ಚಟ್ನಿ ಒಂದು ದಹಿ ಎಂಚ ಮಲ್ಪುಂಡು ಪಂದ್ ತೋಜಾವೆತ್ತೆ ಫಸ್ಟ್ ಮತ್ತೆ ಒಂದು ಬಟಾಟೆದ ಪಾಪಡ್ ದಿಕ್ಕ ಐಟಡ್ ಬೊಕ್ಕ ಆಲು ಪಾಡ್ಗ ನೆತ್ತ ಮಿತ್ತು ಒಡೆ ಬಲ್ಪುನು ಐಡ್ ಬೊಕ್ಕ ಚೂರು ನೀರುಳ್ಳಿ ಪಾಡ್ಗ ಏನು ಕೈಟೆ ಪಾಡೊಂದುಲ್ಲೆ ದಾಲ ಪನೊಡ್ಚಿ ಯಾನ್ಲ ಎನ್ನ ಜೋಕುಲ್ಲನೆ ತಿನ್ಪಿನ್ ಪಿದೆದ ಗುಲಿರ್ಲ ಇಜ್ಜೆರ್ ಅಂಚದು ನಡಪುನತೆ ಜೋಕುಲೆನಿಗಲೆ ಇತ್ತೆ ಗ್ರೀನ್ ಚಟ್ನಿ ಪಾಡೊಂದುಲ್ಲೆ ಒಂದು ಗ್ರೀನ್ ಚಟ್ನಿ ಕೊತ್ತಂಬರಿ ಸೊಪ್ಪು ಚೂರು ದಹಿ ಉಪ್ಪು ಬೊಕ ಕಾಯಿ ಮುಂಚಿ ಪಾಡ್ದು ಮಲ್ತೀನಿ ಐಟ್ ಬೊಕ್ಕ ಸ್ವೀಟ್ ಚಟ್ನಿ ಪಾಡ್ಗ ನಿಕ್ ಸ್ವೀಟ್ ಇಷ್ಟನ ಮತ್ತೆ ಖಾರ ಇಷ್ಟನ ಮೊಬೈಲ್ ಕರೆಕ್ಟ್ ಬತ್ತಲವ ಖಾರ ಅವಳ ಮುಂಚಿಲ ಕೊರ್ಬೇಕು ಐಟ್ ಮಂದೆ ಇಜ್ಜಿ ಒಟ್ಟು ತಿನ್ನು ಮತ್ತೆ ದಹಿ ಪಾಡ್ಗ ದಹಿ ಒಂಚೂರು ಶುಗರ್ ಆ್ಯಡ್ ಮಲ್ದೆ ನಿಕ್ಲು ದಹಿ ಒಲ್ತುಗಂತೀನಿ ಅಂಗಡಿ ಗೊತ್ತು ನಿಂಗೆ ಅವು ವೆಜಿಟೇಬಲ್ ಅಂಗಡಿ ಉಂಡದು ಇತ್ತ ಉಂಡತಿ ಒಂದು ಪೂರಿ ಇಚ್ಚೆ ಬಲ್ತಿಂತುಲ ಒಡಿಗೆ ಈಶಾನ ಬೈಕ್ಯದ ಆಯಾಸ ಪಡ್ನೆ ಅಂದು ಅಂಡತೆ ತೆಲ್ತುದು ಮೊಬೈಲ್ ಒಳ್ಳೆ ಪತ್ತುಜಿ ಏನು ಟ್ರೈಪಾಡ್ ಪಾಡ್ದುಜಿ ಕೂಡ ಚೂರು ಒಂದು ಟೊಮೆಟೊ ಗಾರ್ನಿಶ್ ಅಲ್ಪಲೆ ಕೊತ್ತಂಬರಿ ಸೊಪ್ಪು ಗಾರ್ನಿಶ್ ಅದು ಬಾಯಿಗೆ ರುಚಿ ಅವಡಿ ಅದು ಉಪ್ಪು ರೆಗ್ಲ ಪುರ್ಲ ಅವಡು ಬಾಯಿಗ್ಲ ರುಚಿ ಅವಡಿ ನಿಗ್ಲ ಖಾರ ಪಡೋದ ಚಟ್ನಿ ಒಂಚೂರು ಜಾಸ್ತಿ ಪಡ್ವೆ ದಹಿ ಒಂತೆ ಪಾಡ್ದ ಶೋಕಾಪುಂಡು ಮುತ್ತುಂಡು
ಹೂ ಬಂಡಾರ್ದು ಎನ್ನಿಗಳು ಬತ್ತು ನಾನು ಜಾಸ್ತಿ ಮಾಡ್ಬೇಡಿ ಅನ್ನದು ಮಲ್ಪೂಜಿದೆ ನಿಕ್ಕುಲು ನೆಕ್ ಚಾಟ್ ಮಸಾಲ ಇಷ್ಟ ಪುಂಡ ಚಾಟ್ ಮಸಾಲ ಪಾಡೊಲಿ ಬೊಕ್ಕ ಜೀರಾ ಪೌಡರ್ ಇಷ್ಟ ಪುಂಡ ಜೀರಾ ಪೌಡರ್ ಪಾಡೊಲಿ ಇಜಿನ ಮುಂಚಿದ ಪುಡಿ ಮೊಲೆ ಖಾರ ಬುಡ್ಗೆ ಐಕ್ ಮುಂಚಿದ ಪುಡಿ ಪಾಡಿಯೆ ಎಂಕಲೆ ಕರೆಂಟ್ ಪೋಂಡು ಅಂಚಾದ್ ಇಂಚ ತೋಜೊಂದುಂಡು ಮಸ್ತ್ ಕ್ಲೀನ್ ಅದ್ ತೋಜಿ ಇವ ಓಡುದು ನೋಡು ಏನ್ ಜತ್ತು ನಿಶಾನ್ ಪ್ರಾಪ್ತಿ ನೈಸ್ ನೈಸ್ ರಾಗದನಾ ಇನಿ ಎಂಕಲೆ ಗೊಂಚಿ ಬಾಯ್ಕಿಗ್ ಪೋರೆ ಉಂಡು ಅಂಚಾದ್ ಜೋಕುಲ್ಲ ಬೈದಿನಿ ಐತ ವಿಡಿಯೋ ನಾನು ನೆಕ್ಸ್ಟ್ ವ್ಲಾಗ್ಡ್ ಶೇರ್ ಮಲ್ಪೆ ನೆಕ್ಸ್ಟ್ ಡೇ ಬೊಕ ವ್ಲಾಗ್ ಸ್ಟಾರ್ಟ್ ಮಲ್ಪುನು ಎನ್ನ ತೆಕ್ಕರೆ ದೈತುಲೆ ಪಂದಿತ್ತೆ ಮಸ್ತ್ ತೆಕ್ಕರೆ ಆತುಂಡು ಪೂರ ನವಿಲ್ ತಿಂತುಂಡು ದಾದ ಅಲ್ಪುನು ಒಂಜೆತ್ತಲ ಸಿರಿ ಇಜ್ಜಿ ಇಂಚಿಡ್ ಮಲ್ಲ ಗಿಡ ಇತ್ತುಂಡು ಒಂದು ಬದನ್ ತೈ ಇಲ್ಲ ಅರ್ಧರ್ಧ ಇರೆ ಕಟ್ ಮಲ್ದುಂಡು ಕೊಂಚ ಮಲ್ಲ ತೆಕ್ಕರೆ ಐತಿ ನಾನು ಮರಣಿದ ವಿಡಿಯೋ ಪಂದಿತ್ತೆ ಮಸ್ತ್ ತೆಕ್ಕರೆ ಉಂಡು ಉಂಡು ಅವು ಗಿಡನೇ ತಿಂತೀನಿ ರಾತ್ರಿಗೆ ಬಯ್ಯದನ್ನ ತಿಂತೀನಿ ನಂಗೆ ಗೊತ್ತಿಜ್ಜು ತೆಕ್ಕರದ ಗಿಡ ನೆತ್ತಂದೆ ಪತ್ಪದ ಗಿಡ ಒಂಜಿ ಪಾಲಕ್ದ ಗಿಡ ಇತ್ತು ಶೋಕದ ಇತ್ತು ನಾನು ಮಲ್ಲ ಆಡ್ ಬಂದು ದೀದಿತ್ತೆ ಅವು ಪೂರತ್ತೆಲ್ಲ ಹೀರೆ ತಿಂತೀನಿ ಪತ್ಪದ ಕತ್ತಲ ಒಂದು ಆಜರೆ ಗಂಟೆಡು ಬೊಕ್ಕ ಐಕುಲು ಬತ್ತನೆ ತುಲ ಐವರ್ಪಿನ್ ಅದ ನಮ್ಮ ಉಲೈ ಸೇರುವತ್ತೆ ಅಂಚನೆ ಐಕುಲು ನೆತ್ತೊಲೆ ಬತ್ತು ಪೂರ ತಿಂತೀನಿ 2 ದಿನಟ್ಟು ಬದನೆದು ಎಲ್ಲ ಪುರ್ಲಾತುಂಡು ಅಂಡ ಪೂ ಪೋಂದುಂಡು ಆತಿ ಬದನೆ ನನ್ನ ಟೈಮ್ ತಾಗು ಅಂಡ ಗಿಡ ಒಂಚೂರು ಲಾಯ್ಕುಂಡು ಮೂಲೊಂಜಿ ಮುಂಚಿದ ತಾಯಿ ಉಂಡುತ್ತಲೆ ಪೂ ಪೋತುಂಡು ಮುಂಚಿತೈ ಅನ್ನು ಮಸ್ತ್ ದಿನ ದಿಂಚಿ ಪನಂತಿದ್ದೆ ನೆಕ್ಸ್ಟ್ ಬ್ಲಾಗ್ ತೋಜಾವೆಂದು ಒಂದೇ ಮುಂಚಿತೈ ಒಂಜೇ ದರ ನಡ್ತೀನಿ ಬೊಕ್ಕ ಒಂದು ಬೆಂಡೆದ ತೈ ಕಿನಿ ಕಿನಿ ಉಂಡು ಆತುಜಿ ಬದನೆ ತೈಯನ್ನು ಗೋಣಿಡ್ ನಡ್ತೀನಿ ನೆಟ್ ಇರೆ ಉಂಡದಲ್ಲಿ ಪೂರ ಅರ್ಧರ್ಧ ಇರೆನ್ ತಿಂದಾತನು ನವಿಲು ಇಂಚೆ ಪೂರ ತಿನ್ನಾಗ ಮಲ್ಪರೆಗ್ ತರಕಾರಿ ಮನಸ್ಸೆ ಆಪುಜಿ ಏತು ಸರ್ತಿ ಎಕ್ಕೆ ಕಾತೊಂದು ಇಪ್ಪಡಪ್ಪ ನೆಂಕು ಇಲ್ಲಿ ಬಿಡ್ದು ಇಗ್ಲ ಪೊರೆಜ್ಜಿ ಕಿನಿ ಕಿನಿ 2 ಟೊಮೆಟೊ ಆತುಂಡು ಎಂಕ್ ಪೋಯಿ ವರ್ಷ ಇಜ್ಜಿ ಚೂರ್ಲ ಟೊಮೆಟೊ ಆತಿಜಿ ದುಂಬುದ ವರ್ಷ 1.5 kg ಮಿತ್ತು ಟೊಮೆಟೊ ಆತುಂಡು ಒಂಜಿ ಗಿಡೋಟು ಈ ಸರ್ತಿ ಇತ್ತೆ ಸ್ಟಾರ್ಟ್ ಆಪುಂಡಾತೆ ಯಾನ್ ಪಂತದೆ ಲತ್ತಂಡೆ ವರಾನಿ ಮಸ್ತ್ ಆಪಿನಿ ಬೊಕ್ಕ ಒಂದು 4 ದಿನ ಆಕಿನ ಇಪ್ಪುಜಂದು ಅಂಚ ಇತ್ತೆ ಹೊರತ ಆ ಒಂದು ಬತ್ತುಂಡು ತಿನಿ ಒಂತೆ ಕೊಯ್ಕಂದು ಬೊಕ್ಕ ಮುಗ್ಗಿಯುಂಡು ವರಾನಿ ಮುಗ್ಗಿಯುಂಡು ಅಲ್ಲೇ ಗಿಡಲ ಅಂತೆ ಮಂಜುಲ ಉಂಡು ಐತುಂಡು ಐತ ಆಂಡು ಸೀಸನ್ ಮುಗ್ಗಿನ ನನ್ನ ಬೇತೆ ಗಿಡ ಆವಡು ಬೆಂಡೆದ ಲೆಕ್ಕನ ಒಂದುಲ ಪಕ್ಕ ಬುಲಿ ಉಂಡು ಅಲ್ಲಿ ಒಂದಿತ್ತೆ ಬಿತ್ತಾರೆ ಆತುಂಡು ಏನು ಮಾತ್ರ ಓಲ ಬಿತ್ತು ದೀಪುಜನ ನಾವು ದೀನ ಬಿತ್ತುಡು ಅಂಗಡಿ ಕಂತಿನ ಬಿತ್ತು ಶೋಕು ಬಿತ್ತು ಬರ್ಕೊಂಡು ನೆತ್ತ 5 ಸರ್ತಿ ದೀತು ಜನ ಒಂಜಿ ದೀತೆ ಖಾಲಿ ಬಿತ್ತಿಗೆ ತೂಡವು ಏನಾಪುನಂದು ಎಲ್ಲ ತಂಡೆ ಇನಿ ಒಂಚೂರು ಕೊಯ್ಯೊಂಬತ್ತೆ ಸುಮಾರು ಉಂಟು ನೆಟ್ಲ ಒಂಜಿ ಕೈಪುದ ಆಪಿನತ್ತು ಸೈನಿತ ಒಂಜಿ ಶಾರ್ಟ್ ವಿಡಿಯೋ ಇಷ್ಟ ಅಂಡ ಒಂಜಿ ಲೈಕ್ ಮಲ್ಪರೆ ಮದೆ ಪೊಡು ಚಂದ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂಂದುಲ್ಲಾರಂದಂಡ ಸಬ್ಸ್ಕ್ರೈಬ್ ಸಪೋರ್ಟ್ಲ ಮಲ್ಪಲೆ ಐನತ್ ವಿಡಿಯೋ ಶೇರ್ಲ ಮಲ್ಪಲೆ ಇಂಥ ವಿಡಿಯೋ ನೀಡಕ್ಕೆ ಎಂಡ್ ಮಲ್ಪೆ ಓಕೆ ಬಾಯ್.